ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನು ಈವ್ನಿಂಗ್ ವ್ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ. ಇನ್ನು ಇಂಕೊಂಚೂರು ಇಂಕಲ್ನ ಟೆಂಪಲ್ದ ಕಾರ್ಕಳ ವೆಂಕಟರಮಣ ದೇವಸ್ಥಾನದ ಒಂಚೂರು ಪೂಜೆ ಅಂಚನೆ ರಥೋತ್ಸವ ಒಂದುಂಡು. ಒಂಚ 5 ದಿನ ಮಟ್ಟಿಗೆ ರಥೋತ್ಸವ ಮತ್ತು ಉಂಡು. ಸೊ ಇನ್ನು ಬಯ್ಯಗ ಪೂಜೆ ಅಂಚನೆ ಅನ್ನಪ್ರಸಾದ ಪೂರ ಉಂಡು. ಅಂಚ ಅದು ಪ್ರತಿ ವರ್ಷಲ ಪೋಪೆ ಅಲ್ಲಿಪ್ಪನಾಗ ಅಂಚ ಅದು ಏಪಲ್ ಹೆಂಗೆ ಮಿಸ್ ಮಲ್ತೊಂಡ್ರೆ ಇಷ್ಟ ಇಚ್ಚೆ ಅಲ್ಪದ ವನಸ್ಪಣೆಗೆ ಮಸ್ತ್ ಫೇವ್ರೆಟ್. ಅಂಚದು ಪೋಡೊಂದುಲ್ಲೆ ಏನೊತ್ತಿಯೇ ಇನ್ನು ಏರ್ಲೈನ್ಲೆ ಸೊಂಪು ಒಂದಿಜ್ಜಿ ಅಂಚದು ಎಂ ಪೋಪೆ ಬರ್ನಾಗ ಮೇರ್ಲೆ ಸರ್ಪೇರ ತೂಡು ಬೇಗ ಬತ್ತನೆ ಅನ್ ಬಸ್ಸಿಟ್ಟು ಬರೋಡು ಒಂದು ಉಲ್ಲೆ ದಾದಾಪುನ ಗೊತ್ತುಜ್ಜಿ ಬೊಕ್ಕ ದಾದ ಬೊಕ್ಕೊಂಜಿ ವಿಷಯ ಎಂಕ ಪಂಡ್ರೆ ಇತ್ತಂಡ. ಸೊ ಎಂಕ್ ಮಸ್ತ್ ಬೇಜಾರಾಯಿನ ವಿಷಯದಾದ ಪಂಡ ಗಿವ್ ಅವೇ ಕೊರ್ದಿತ್ತೆ. ಸೊ ಏರ್ಲ ಪಾರ್ಟಿಸಿಪೇಟ್ ಮಲ್ದಿಜರ್ ಏನಕ್ಕೆ ಗೊತ್ತುಜ್ಜಿ ಅನ್ನ ಗಿವ್ ಅವೇ ನಿಕ್ಲಿಗೆ ಇಷ್ಟ ಆತಿಚ್ಚ ಅಥವಾ ಈ ಇಂಚಿನ ವಿಷಯ ಅಂದೇ ಗೊತ್ತುಜ್ಜಿ ಏರ್ಲ ಒರಿಲ ಪಾರ್ಟಿಸಿಪೇಟ್ ಮಲ್ದಿಜರ್ ಅವೇ ಬೇಜಾರಾಯಿನ ವಿಷಯ ಪಂಡ. ಆತ ಮಲ್ಲ ಯೂಟ್ಯೂಬರ್ ಹತ್ತು ಬುಡ್ಲೆ ನಿಗುಲು ಗಿವ್ ಅವೇಗ ಪಾರ್ಟಿಸಿಪೇಟ್ ಮಲ್ಪುನಾತ್ ಮಲ್ಲ ಯೂಟ್ಯೂಬರ್ ಹತ್ತೋಡು. ಸೊ ಐಕೋಸ್ಕರ ನಿಗುಲು ಏರ್ಲ ಪಾರ್ಟಿಸಿಪೇಟ್ ಮಲ್ದಿಜಾರ. ಸೊ ಅವೊಂಜಿ ಮಸ್ತ್ ಬೇಜಾರುಂಡು. ಇಪ್ಪಡ್ ಒಂಜತ್ತೊಂದು ದಿನ ನಿಗುಲ ಗಿವ್ ಅವೇಡು ಎನ್ನ ಪಾರ್ಟಿಸಿಪೇಟ್ ಮಲ್ಪೋರ ಪಂತ್ಯ ನೆನ್ನೊಂದುಲ್ಲೆ ಈನ ಉದ್ದೇಶಡ್ ಯಾನೊಂಜಿ ಎಡ್ಡ ಉದ್ದೇಶಡ್ ನಿಕ್ಲಿಗೆ ಗಿವ್ ಅವೇ ಕುರಿಯೆ ಇಪ್ಪಡ ನಿಕ್ಲಿಗೆಲ್ಲ ಹೆಲ್ಪ್ ಆವಡ್ ಎಂಚಿನಿ ಕಾಂಡಲ ಪಂದ್ ಆಂಡ ಈರ್ಲವೇನು ಯೂಸ್ ಮಂತೊಂದುಜೇರ ಜಸ್ಟ್ ಒಂಜಿ ವಿಡಿಯೋ ಮಂತ್ ಪಾಡ್ರೆಗ ಅವಲ ಬಂಗಾಂಡ ದಾದಂದ ಗೊತ್ತುಜ್ಜಿಂಕ್. ಸೊ ಏನ ಕಾಂಪಿಟೇಷನ್ ನಿಕ್ಲಿಗೆ ಇಷ್ಟ ಇಜ್ಜ ದಾದಂದು ಗೊತ್ತಿಜ್ಜಿ. ಸೊ ದಾದ ಐತ ಬಗ್ಗೆ ಕ್ಲಾರಿಟಿಯೇ ಇಜ್ಜಿ ಗಿವ್ ಅವೇ ಕೊರ್ಲೇನ್ ಪಣೊಂದು ಇಪ್ಪುನಗಲ್ನೆಲ್ಲ ಸುದ್ದಿಜ್ಜಿ ಒರಿಲ ಪಾರ್ಟಿಸಿಪೇಟ್ ಮಲ್ದಿಜರ್ ಏರ್ಲ ಟ್ರೈಲ ಮಲ್ದಿಜೇರ ಅವೊಂಜಿ ಬೇಜಾರದ ವಿಷಯ ಮಸ್ತ್ ಉಂಡೆಂಕ್ ದಾದ ಇಕ್ಕೊಂದು ಗೊತ್ತುಜ್ಜಿ ಎಲ್ಲ ಲಾಸ್ಟ್ ಡೇಟ್ ಗಿವ್ ಅವೇಗೆ ಪಾರ್ಟಿಸಿಪೇಟ್ ಮಲ್ಪರ ಎಲ್ಲ ಲಾಸ್ಟ್ ಡೇಟ್ ಬಂದಿತ್ತೆ ಮೇ 5. ಸೊ ಇನಿ ಬತ್ತದ ಮೇ 4. ಸೊ ತೂಲೆ ಏತ್ ಜನ ಗಿವ್ ಅವೇ ನಲ ಒಂಜಿ ದಿನ ಟೈಮ್ ಉಂಡು ನಿಕ್ಲಿಗೆ ಎರಡಲ ಪಾರ್ಟಿಸಿಪೇಟ್ ಮಲ್ಪರ ಇತ್ತನ ಮಲ್ಪೊಲಿ ಇಜ್ಜಿಂದ ಇಷ್ಟ ಇಜ್ಜಿಂದಂಡಲ ಮಲ್ಲೆಜ್ಜಿ ನೆಡ್ದು ಗೊತ್ತಾಂಡ್ ಇಂಕೆ ನಾನು ಏತ್ ಜನ ಮೋಕೆ ಮಲ್ಪುವೇರು ಪಂದ್. ಸೊ ಈ ವಿಷಯ ಇಂಕ ಮಸ್ತ್ ಬೇಜಾರುಂಡು. ವ್ಯೂವರ್ಸ್ ಸಬ್ಸ್ಕ್ರೈಬರ್ಸ್ನಗಳು ಒಂಜಿ ಅರೌಂಡು ಇತ್ತ 4200 ಜನ ಉಳ್ಳೇರು ಐಟು ಒರಿಲ ಇಂಕ ಕಡಬುರ್ತಿಜ್ಜಿರು. ಸೊ ಮಸ್ತ್ ಬೇಜಾರಂಡ. ಸೊ ಪದೇ ಪದೇ ಮಸ್ತ್ ಬೇಜಾರಾನ ಪನ್ಪುಜಿಯನ್ ಇಪ್ಪಡು ನಿಗಲ ಇಷ್ಟ ದಾದನ್ನು ಗೊತ್ತಿಜ್ಜಿ. ಸೊ ಬೊಕ್ಕ ಯಾನು ನಿಕ್ಲಿಗೆ ಪೋನಾಗ ವ್ಲಾಗನ್ನು ಕಂಟಿನ್ಯೂ ಮಲ್ಪೆ ಒಂದೊಂಜಿ ವಿಷಯ ನೋಡಿತ್ತಂಡ ಈಗೊಂದು ಗೊತ್ತಿಜ್ಜಿ ಏರ್ಲ ಪಾರ್ಟಿಸಿಪೇಟ್ ಮಲ್ದಿಜರದ ಅಂಚದು ದಾದೈಕ ಯಾನ್ ಆತ ಮಲ್ಲ ಯೂಟ್ಯೂಬರ್ ಹತ್ತದ. ಸೊ ಅಂಚದು ಇಪ್ಪೋಡು ಇಟ್ಸ್ ಓಕೆ. ಯಾನ್ ಬೊಕ್ಕ ನಿಕ್ಲಿಗೆ ವ್ಲಾಗ್ನ ಕಂಟಿನ್ಯೂ ಮಲ್ಪೆ ಏನಿತ್ತೆ ಪಿದಡ್ನಿ. ಸೊ ಲೇಟ್ ಆಂಡ್ ಇಂಕ್ ಯಾಕಡೆ ವೀಡಿಯೋ ಮಲ್ಪರ ಆಯ್ಜಿ ಇಂಕ್ 6 o'clock ಬಸ್ ಉಂಡು. ಸೊ ಇತ್ತೆ 5:45 ಆಂಡ್ ಇತ್ತೆ 5-10 minutes ತುಲೆ ಅವ್ಲು ಇಪ್ಪುಡಿಯಾನ ಅಂಚದು ಔಟ್ಫಿಟ್ ಇಂಚ ಉಂಡು. ಸ್ಯಾರಿಗೆ ಸುತ್ತೊಂಡ್ರೆ ಇಷ್ಟ ಇಜ್ಜಿ ಅಂಡಲ ಅಮ್ಮ ಬಂದ್ಪೇರು ಸ್ಯಾರಿ ತುಂಬಲ್ಲ ಬಂದು ದೀಪೋತ್ಸವದ ಅಲ್ಪ ಮಸ್ತ್ ಜನ ಜಿಗ್ಗಾದ ಬರ್ಪೇರು ನಮ್ಮನೆ ಇಟ್ಟು ನಮ್ಮನ ಕುಂಕಣೆ ಇರತ್ತ ಅಂಚನೆ. ಸೊ ಅಂಚದು ಜಿಗ್ಗದು ಬರ್ನಂಗ ನಮ್ಮಲ್ಲ ಜಿಗ್ಗದು ಪೋಡಪ್ಪು ಚಿಂಡ ಕಿಟಿ ಸೌಡಪ್ಪು ಪಂಡ ಪೊರ್ಲಾದ ಬರ್ಪೇರಾತು ಸ್ಯಾರಿ ತುತ್ತೊಂದು ಅಂಚನೆ ಸ್ಟೈಲ್ ಅದು ಅಂತ ಎಂಡದ ಸ್ಟೈಲ್ ಅದು ಬರ್ಪೇರು ಅದು ನಮ್ಮಲ್ಲ ಹೋಯಿ ಬಂದು. ಸೊ ಹೆಂಗಲ್ಲ ಕೊಂಕಣಿಯರ್ನ ಸ್ಟೈಲ್ದ ಎಂಚೆ ಇಪ್ಪುಂಡು ಪಂಡ ದೀಪೋತ್ಸವಾಗ ದಾದ ಮತ್ತು ಸ್ಪೆಷಲ್ ಇಪ್ಪುಂಡು ಅಂಚದು ಪೂಜೆ ಇಂಕ ದೇವಸ್ಥಾನದ ಕ್ಲಿಪ್ಪಿಂಗ್ಸ್ ತೆಪ್ಪರ ಅಪ್ಪಜಿ ತೂಪೆ ಆಯ್ನ ಹತ್ತಿ ಅನ್ನಕ್ಕೆ ಮಲ್ಪೆ ದೇವಸ್ಥಾನದ ಅಲ್ಲೇ ಒಜ್ಜಿ ವಿಡಿಯೋ ಮಲ್ಪರೆ ಅಂಚದು ಬೊಕ್ಕ ಪಿದೈಡು ಮನಸ್ಸು ಮಲ್ಪನಂಗೆ ಇನ್ನೂ ಪೂರ ಸ್ಪೆಷಲ್ ಉಂಡು ಅಂಚನೆ ಮನಸ್ತಪ್ಪಾಗ ಈನ ಪೂರ ಶಾಸ್ತ್ರ ಮಲ್ಪೇರು ಅವೇನು ಪೂರ ನಿಗನಾಟು ಶೇರ್ ಮಲ್ಪ ಇನ್ನೇರೇನಲ್ಲಿ ಸೊ ವೈಜ್ಯನ ಹೊರ್ತಿ ಬರ್ತೀನಿ ಪಿರ ಬರ್ನಂಗೆ ಮೇರ್ಲೆ ಸರ್ಪೇರೆ ನಾನು ಆಯ್ತಾ ಪೋನಾಗ ಬಸ್ಟು ಬರ್ನಾಲೆ ಸರ್ಪೆ ಬಂತೀರಿ ಬೇಲೆ ಗೊತ್ತಿರತ್ತೆ ಅಂಚದು ಮೈತಿದ್ದೀನು ಲೆಂಜಿ ಜಾತ್ರೆಗ್ಲೆ ಸೋಪೆ ಮತ್ತು ಫುಲ್ಲು ಹೆಂಗಲ್ಲ ಕ್ಯಾಸ್ಟ್ ತಗೊಳ್ಳಿ ಇಪ್ಪಿರ್ಕೊಂಡು ಕಡೀರು ಬೊಕ್ಕ ನಮ್ಮ ಕೈಯ ಪಿಯ ಬಾತಿರ್ನಂಗೆ ಬೊಕ್ಕ ಅಲ್ಲಿಗ್ಲ ಥರ ಉಂಡಾವು ಎಲ್ಲ ಬರ್ಪುಜೇರಿ ಅನ್ನೋ ಫ್ಯಾಮಿಲಿ ತಗೊಳ್ಳು. ಬಟ್ ಅಮ್ಮ ಎನ್ನೊಟ್ಟು ಗಿಪ್ಪೆ ಬಂತೀರ ಅಂಚದ ಅಲ್ಲಿಗೆ ಸರಿಯ ಒಂದು
ಅದಕ್ಕೋಸ್ಕರ ಪೋಯಿ ಒಂದು ಬರ್ತೀವಿ ಬಿದಡ್ನಿ ಸೊ ಅಲ್ಲಿ ಬೋದು ನಿಕ್ಲಿ ಲಾಗ್ನ ಕಂಟಿನ್ಯೂ ಮಾಡ್ತೇವೆ ಗೈಸೆ ನಿಕ್ತೈತೆ ಬಸ್ ಸ್ಟ್ಯಾಂಡ್ ಉಳ್ಳ ಸಾಕಂಡು ನಲ್ಲ ಬಸ್ ಹೋಯ್ಜಿ ಬಸ್ ವೆಯ್ಟ್ ಮಾಡ್ತು ಒಂದುಲ್ಲ ಅಮ್ಮಸರ ಪಿದಾಡು ಒಂಬತ್ತೆ ದಾದಾಂಡ ಗೊತ್ತಿಜ್ಜಿ ಸೊ ಆ್ಯಂಡ್ ಏಪಲ್ ಒಂಚೂರು ಮಾಮಿನ ಹೆಲ್ಪ್ಗೆ ತುಂಬೆ ಸೊ ಇನ್ನಿ ಮಾಮಿನ ಹೆಲ್ಪ್ಗೆ ತೊನಂದೆ ಸ್ಯಾರಿ ತುಂಬೋದೆ ದಾದ ಗೊತ್ತಿಜ್ಜಿ ಪದ್ದೆಡ್ ಬಿಚ್ಚೆ ಜಂಡ ಸೊ ಆತು ಪಕ್ಕ ಒಂಜಿ ಪೌಡರ್ ಪಾಡ್ ನೌಲ ಪೌಡರ್ ಪೋನು ವಿಷಯಕ್ಕೆ ಆಪ್ಜೆ ಆಪ್ಜೆ ತೂಕ ದಾದಾ ಆಪ್ನು ವಡಿಕ್ ಮುಟ್ಟ ಪೋಯಿ ಐಬ್ರೋಸ್ ಮಾಲ್ದಿಜಿ ಐಬ್ರೋಸ್ ತುದಿ ಅವಾಯಿ ಬೊಕ್ಕ ಯಾನ್ ಟೆಂಪಲ್ಗೆ ಪೋದು ರೀಚ್ ಆಯ ಯಾನ್ ಟೆಂಪಲ್ ಪೋಪನಾಗ ಪಲ್ಲಕ್ಕಿ ಪುರಪಿದ ಪಸ ಬರೊಂದಿತ್ತೇರು ಸೊ ಮಸ್ತ್ ಪೊರ್ಲಾಂಡ್ ಯಾನ್ ಪೋಪುನ ಐಕ್ಲ ಆಡೆಗ್ ಸೊ ಪೂಜೆ ಸ್ಟಾರ್ಟ್ ಆಯ್ನ ಐಕ್ಲ ಕರೆಕ್ಟ್ ಆಂಡ್ ಸೊ ಎಂಕ್ ಮಸ್ತ್ ಖುಷಿ ಆಂಡ್ ಅಂಡಲ ದಾದನ ಮಿಸ್ ಫೀಲ್ ಆವೊಂದಿತ್ತಂಡ ಪಂಡ ಪ್ರತಿ ವರ್ಷಲ ಎಂಕಲ ಇಡೀ ಫ್ಯಾಮಿಲಿ ತಗೊಂಡು ಪೂರ ತಿರ್ಗುನ ಮಜಾನೇ ಬೇತೆ ದೇವಸ್ಥಾನಡ್ ಅಂಡ ಬ್ರಹ್ಮಾಂಡ ಕೋಟಿ ಅಖಿಲ ಪರಿಪಾಲನಾ ಪೂರಣ ಹರೇ ಶ್ರೀನಿವಾಸ ವೆಂಕಟರಮಣ ಶ್ರೀನಿವಾಸ ಗೋವಿಂದ ಗೋವಿಂದ ನಿಶ್ಚಲ ದುಷ್ಟ ನಿಗ್ರಹ ಸಪ್ತಲೋಕ ಸಂರಕ್ಷಣ ಸೋಮ ಸೂರ್ಯ ಅವಾಯಿ ಬೊಕ್ಕ ಏನು ಸೀದಾ ಇಲ್ಲಕ್ಕೆ ಪೋಯ ಒಂದು ನಿಕ್ಲಿಗೆ ನೆಕ್ಸ್ಟ್ ದಿನದ ಆ ಲಾಗನ್ ಯಾನ ಕಂಟಿನ್ಯೂ ಮಲ್ತೊಂದುಲ್ಲ ಸೊ ನೈಟ್ ಜಾತ್ರೆಗೆ ಒಂದು ಬಂದು ಬತ್ತಿತ್ತ ಎಲ್ಲ ಮೈತಿದ್ದಿಲ್ಲ ಸೊ ಅಂಚದಿಲ್ಲ ಡೇರ್ಲ ಬತ್ತಿತ್ತೀಚೇರ ನೈಟ್ ಮೇರೆಲ್ಲ ಸಾರ ಬರ್ಪೆ ನಿಗುಲ್ ಪೋದಿಪ್ಪಲೆ ಬಸ್ ಇಟ್ಟಂದು ಬಂದಿತ್ತೇರ ಅಂಚದು ಎಲ್ಲ ಮೈತಿದ್ದಿಲ್ಲ ಬತ್ತಿತ್ತ ಅಂಚನೆ ಒಂತೆ ಐಟಮ್ಸ್ ಮತ್ತು ಗೆತೊನ್ಗ ಇಲ್ಲಡ್ದ ಅದಕ್ಕೆ ಖಾಲಿ ಅದಂಡು ಸೊ ಅವೇನು ಪೂರ ತೂದು ಗೆತೊಂಗ ಅಂಚನೆ ಚೀಪ್ ರೇಟಿಗೆ ಪೂರ ತಿಕ್ಕೊಂಡದ 20 ರೂಪೀಸ್ದ ಅಂಚನೆ ಕಿನಿಗಿನ ಐಟಮ್ ಮಾತ ಗೆತೊನೊಂದಿತ್ತ ಎಂಕ್ಲೆಗ್ ಜಾತ್ರೆಡ್ ಈ ಮಲ್ಲ ಮಲ್ಲ ಐಟಮ್ ಪೂರ ಗೆತೊನ್ನ ಹಿಡ್ದು ಪಂಡ ಐಟಮ್ ಗೆತೊನ್ನ ಹಿಡ್ದು ತಿನ್ಪುನಾನೇ ಮಸ್ತ್ ಖುಷಿ ಆ್ಯಂಡ್ ಐಕ್ ಮಾತ ವೇಸ್ಟ್ ಮಲ್ಪರ ಬಲ್ಲಿ ಬೋಡಿತ್ತನ ಐಟಮ್ ಮಾತ್ರ ಗೆತೊನೋಡು ಅವೇನು ಬುಡ್ದು ತಿನ್ರ ಪಂಡ ಬಂಜಿ ಗಂಡಲ ಪೋಪುಂಡು ಪೊಕ್ಕಡೆ ವೇಸ್ಟ್ ಮಲ್ಪನ ಹಿಡ್ದು ಕಾಸು ಮಾತ ಯಾನ್ ಅಂಚನೆ ಯಾನ್ ಇತ್ತ ಪೂರ ಈ ದುಮ್ಮಣಲ ಕಿನ್ನೆರೆಪ್ನಾಗ ಮಸ್ತ್ ಗೆತೊನೊಂದಿತ್ತ ಬಟ್ ಇತ್ತೆ ದಾಲ ಗೆತೊನಜಿ ಪೂರ ತಿನ್ಪುನೈಕೆ ಪಾಡುವೆ ಅಂಚದು ಜಾತ್ರೆ ಬಂದಾಗ ಮಸ್ತ್ ಖುಷಿ ಅಪ್ಪನ ವಿಷಯನ ಪಂಡ ಎಂಕಲ್ ನೈಟು ಪೂರ ಜನಲ ಫುಲ್ ಜಾಲಿ ಮಲ್ಪೇರು ವನಸ್ ಪೂರ ಆದು ಇಲ್ಲಾಗ್ಬೋದು ಡ್ರೆಸ್ ಮತ್ತು ಚೇಂಜ್ ಮಲ್ತು ಬರ್ತದೆ ಕೂಡ ಜಾತ್ರೆ ಪೂರ ಸುತ್ತಾರೆ ಈಗ 12 ಗಂಟೆ ಮುಟ್ಟ 1 ಗಂಟೆ ಮುಟ್ಟ ಪೂರ ಸುತ್ತುವೆ ರಾತ್ರೆ ಅವು ಮತ್ತು ಖುಷಿಯೇ ಬೇತೆ ಕೊಂಕಣಿಯರ್ನ ಸ್ಟೈಲ್ ಅಂಚನೆ ಅಲ್ಪದ ಕಾರ್ಲದ ದೇವಸ್ಥಾನದ ಪವರ್ ಅಂಚನೆ ದೇವಿನ ಪವರ್ ಅಲ್ಪ ಇಪ್ಪುನ ಕಾರ್ಲ ಸರೌಂಡ್ ಇಪ್ಪುನಕ್ಲೆಗೆ ಗೊತ್ತು ಅಂಚದು ಎಂಕ್ ಈ ಸರಿ ಪಂಡ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲ ಈ 2 ಇಯರ್ಸ್ 3 ಇಯರ್ಸ್ ಇರ್ದು ಮಸ್ತ್ ಮಿಸ್ ಮಲ್ತೊಂದುಲ್ಲ ಯಾನು ಒರಿಯನ್ ಇಲ್ಲಾಡು ಉಂತುಗ ಪನ್ಪುನ ಪರಿಸ್ಥಿತಿ ಯಾನಿಜ್ಜಿ ಅಂಚ ಬತ್ತಂಡ ದೇವಸ್ಥಾನಡು ಸುತ್ತುಪಾಡೋಡು ದೇವರೇ ಕೈ ಮುಗ್ಗೆಡು ಒಂದೇ ಜಾತ್ರೆ ಸುತ್ತೋಡು ಸೀರೆ ಇಲ್ಲ ಪೋಡು ಇಂಚಾತನ ಪರಿಸ್ಥಿತಿ ಅಂಚನೆ ಕರೆಕ್ಟ್ ಅದು ಅಮ್ಮನೊಟ್ಟು ತಿರ್ಗರ ಅವೊಂದಿನಲ ಪರಿಸ್ಥಿತಿ ಉಂಡು ಸೊ ಅಂಚದು ಮಸ್ತ್ ಬೇಜಾರಂಡ್ ಅಂಡ್ ಇಯರ್ಲ ಇಜ್ಜಿಂದ ಬಂದು ಯಾನು ಎಪ್ಪೋಗಲ ಎನ್ನುಜಿ ಅಮ್ಮ ಒನಸ್ಸಿಗೆ ಬಲ್ಲ ಯಾನುರ್ಲೆ ಅಂತ ಬಂದಿತ್ತೇರು ಸೊ ಅಂಚದು ಅಮ್ಮಗ ಒನಸ್ಸಿಗೆ ಪೋದಿತ್ತೆ ಯಾನು
ನೆಕ್ಸ್ಟ್ ದಿನ ಜಾತ್ರೆಗೆ ಎಲ್ಲ ಮೈತಿದ್ದು ರೆಡಿ ಜನ ಬತ್ತಿದ್ದು ಜಾತ್ರೆ ಮತ್ತು ಸುತ್ತಿಯ ಬೋಡಿತ್ ಐಟಮ್ ಮತ್ತು ತಿಂದು ಸೊ ಮಸ್ತ್ ಖುಷಿ ಅಂಡ್ ಸೊ ಉನಸುಗ್ಲಾತೆ ಮಸ್ತ್ ಗಮ್ಮತ್ ಮಲ್ತಿತ್ತೇರು ಪ್ರತಿ ವರ್ಷಲ ಇಪ್ಪುಂಡು ಇಂಚನೆ 5 days 6 days ಒಟ್ಟುಗು ರಥೋತ್ಸವ ಆಪುಂಡು ಅಪಾಗ ಈ ಐಟಮ್ ಮಾತ ಇಪ್ಪುಂಡು ಐಟ್ ಮಿಡ್ಲ್ ವನ್ ಐಟಮ್ ಗುಜ್ಜೆ ಬೊಕ ಕಡಲೆ ಪಾಡ್ನ ಕೈಪು ಎಂಕ್ ಮಸ್ತ್ ಫೇವ್ರೇಟ್ ಬೊಕ ಮೂಲು ಪ್ರತಿ ಓರಿಯಲ ಎಂಕಲ್ನ ಜಾತಿದ ಪ್ರತಿ ಓರಿಯನಲ ಕಣನೆ ಪನ್ಪೆತ್ತಿದ್ದ ಹಸ್ಬೆಂಡ್ ನಕುಲು ಪೂರ ಇಪ್ಪಿರತ ಅಕುಲು ಪೂರ ಜನ ದೇವಸ್ಥಾನದ ಕಾರ್ಯಡ್ ನಿರತವಾದಿಪ್ಪುವೆರ್ ಆತ್ಲ ದಯಪಂಡ ಪೂರ ಜನಲ ದೇವೇರ್ನ ಕಾರ್ಯಡೆ ಇಪ್ಪುವೆರ್ ಇಲ್ಲರ್ದು ಜಾಸ್ತಿ ದೇವಸ್ಥಾನಡೆ ಮಸ್ತ್ ಜನ ಇಪ್ಪುವೆರ್ ದೇವೇರ್ನ ಬಳಸುನ ಇಕ್ಕಾವಡ್ ಒಂದು ಪೂರ ಎಂಕಲ್ನ ಕ್ಯಾಸ್ಟ್ ದಕುಲೆ ಮಸ್ತ್ ಜನ ಅಂಚನೆ ದೇವೇರ್ಲ ಅಕ್ಲೆಗ್ ಏಪಲ ಕೈ ಬುಡ್ತುಜಿ ಪೂರ ಜನ ಅಗಲ್ನಕಲ್ನ ಕಾರ್ಯಡ್ ಬೇಲೆಡ್ ಪೂರ ಎಡ್ಡೆ ಆತೇರು ದೇವೇರೆನ್ ನಂಬುದು ಅಂಚದು ಮಸ್ತ್ ಖುಷಿ ಆಪುನ ವನಸ್ ಸಿಂಪಲ್ ಅದು ಬಂದು ಇಂಕ್ ದೇವಸ್ಥಾನದ ವನಸ್ ಅವು ಏತೇ ಹೋಟೆಲ್ಡ್ ತಿನ್ನಡು ಅವು ಏತೇ ಮಲ್ಲ ಮಲ್ಲ 5 star ಹೋಟೆಲ್ಡ್ ತಿಂದಲ್ಲ ಇಂಚಿತ್ತಿನ ವನಸ್ ಮಾತ ಒಲ್ಲ ತಿಕ್ಕುಜಿ ಇಂಕಂತೂ ಮಸ್ತ್ ಖುಷಿ ಇಂದು ವನಸ್ ಮಲ್ಪರೆ ಯಾನಂತೂ ಒಂಜಿ ಚೂರ್ಲ ವೇಸ್ಟ್ ಮಲ್ಪುಜಿ ಅಂಚದು ವನಸ್ ಮಂತದು ನೆಕ್ಸ್ಟ್ ನಮ್ಮ ಜಾತ್ರೆ ಮತ್ತು ಸುತ್ತರ ಬತ್ತಿತ್ತ ನೆಕ್ಸ್ಟ್ ದಿನ ಅಂಚನೆ ಸ್ವೀಟ್ ಕಾರ್ನ್ ಪರ ಗೇತೊಂದಿತ್ತ ಕೆಲವು ಜನದ ಟೇಸ್ಟ್ ಬೇತಿಪ್ಪುಂಡು ಕೆಲವು ಜನದ ಟೇಸ್ಟ್ ಬೇತಿಪ್ಪುಂಡು ಸೊ ಖುಷಿ ಆಂಡಲ ಇಂಕ್ ಜಾಸ್ತಿ ಪೊರ್ತು ಅವಳು ಉಂತರ ಐಜಿ ದಯಪಂಡ ಎನ್ನ ಇಲ್ಲದಕ್ಲೆನ್ ಪೂರ ಯಾನ್ ಮಸ್ತ್ ಮಿಸ್ ಮಲ್ತೊಂದಿತ್ತೆ ಅದಕ್ಕೋಸ್ಕರ ಯಾನ್ ಬೇಗನೆ ಪೋಯೆ ಅಲ್ಪ ಇತ್ತನಾತು ಪೊರ್ತು ಇಂಕ್ ಜಾಸ್ತಿ ಇಲ್ಲದಗಲ್ನೇ ಎನ್ನೊಂದು ಪೋಪುಂಡು ಆ ಪ್ಲೇಸ್ ತಿರುಗಿನ ಎನ್ನುಂಡು ಅಂಚನೆ ನೈಟ್ ಪೂರ ಅಗೊಲ್ನೊಟ್ಟು ಜಾಲಿ ಮಲ್ಪುನ ಎನ್ನುಂಡು ಸೊ ಐಕಾದ್ ಯಾನ್ ಬೇಗನೆ ಪಿದಡಿಯೆ ಬೊಕ್ಕ ಏರ್ಲ ಆತು ಏನಂತ ಪನ್ಪುನು ಒಂಥರ ಬೋರ್ ಫೀಲಿಂಗ್ ಆಪುಂಡು ಏರಾ ಒಂಜಿ ಇತ್ತು ಜನ ಲೆಕ್ಕ ಎನ್ನ ಫ್ಯಾಮಿಲಿ ಪೂರ ಎನ್ನೊಟ್ಟಿಗೂ ಮಿಸ್ ಆಯ್ ಲೆಕ್ಕ ಅನ್ಸೊಂದಿತ್ತುಂಡು ಅದಕ್ಕೋಸ್ಕರ ಸ್ವೀಟ್ ಕಾರ್ನ್ ಪೂರ ತಿಂಡೆ ಯಾನ್ ಇಲ್ಲಿ ಬುಡ್ತು ಬತ್ತದ ದೀಪೋತ್ಸವಗ್ ಮೂಜಿ ವರ್ಷದಿಂಚಿ ಬರೋಂದುಲ್ಲ ಆಂಡಲ ಈ ವರ್ಷ ಎಂಕದ ಅದನ್ನು ಮಸ್ತ್ ಮಿಸ್ ಫೀಲ್ ಆವೊಂದುಂಡು ಸೊ ಅಂಚದು ಇನ್ನಿತ ಲಾಗ್ ಯಾನ್ ಇಡಿಗೆ ಎಂಡ್ ಮಲ್ತೊಂದುಲ್ಲ ಇಷ್ಟ ಆತಿತ್ತಲ್ಲ ಲೈಕ್ ಕಮೆಂಟ್ಸ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ದೇವೇರ್ನ ಆಶೀರ್ವಾದ ನಿಕ್ಲೆಗ್ಲ ಮಿತ್ತಿಪ್ಪಡ್ ಈ ದೇವೇರ್ ನಂಬಿನಕ್ಲೆಗ್ ಏಪಲ ಕೈ ಬುರ್ಪುಜಿ ನೆಕ್ಸ್ಟ್ ವೀಡಿಯೋ ತಿಕ್ವ ಥ್ಯಾಂಕ್ ಯು ಬಾಯ್.